Hi guys, welcome back to my YouTube channel. Matirlen Sollari anantu mastu sharle guys. Dada panda nikledonji vishya panodu panda andidukke enanite guys. Aik dinane vatti ini finally panondulana. Dada vishya panda yanonji elle business mantandile guys. Online business. So oita panda photo frames da. Nikle gere gandala photo frames boditanda nikle ink order korla guys. Yana in Instagram ID pan panic ತಿರ್ಪಾಡ್ವೆ ಮೆಮೊರೇಬಲ್ ಫೋಟೋ ಫ್ರೇಮ್ಸ್ ಪಂಡದ ಆ ಐಡಿಗೆ ಬರ್ತದೆ ನಿಕ್ಲಿ ಇಂಕ್ ಮೆಸೇಜ್ ಮಾಡ್ತದಕ್ಕೆ ಏನಲ್ಲಿ ಯಾಲ್ಲೇನ ಫ್ರೆಂಡ್ ಎಲ್ಲ ಪಾರ್ಟ್ನರ್ಡ್ ಮಾಡ್ತದಲ್ಲ ಗೈಸ್ ಅಂಚದು ನಿಕ್ಲಿಗೆ ಎರೆಗಂಡಲ ಫೋಟೋ ಫ್ರೇಮ್ಸ್ ಬೋಡಿತ್ತಂಡ ಆರ್ಡರ್ ಕೊರ್ಲಿಂಕ್ ನಿಕ್ಲಿಗೆ ಎರೆಗಂಡಲ ಗಿಫ್ಟ್ ಮನ್ಪರಿತ್ತಂಡ ಬರ್ಡೇಗೆ ಅವಡು ಮ್ಯಾರೇಜ್ಗೆ ಅವಡು ಅತನ ಆ್ಯನಿವರ್ಸರಿ ಒವ್ವೇ ಟೈಪ್ ಅತಂಡ ನಿಕ್ಲೇನೇ ಓನ್ ಫೋಟೋ ಮಂತದ ಅತಂಡ ಫ್ಯಾಮಿಲಿ ಫೋಟೋಸ್ ಆ ಟೈಪ್ ಬೋರ್ಡ್ ಅಂಡಲ್ಲ ಇಂಕ್ಲ ಎಡಿಟ್ ಮಂತದ್ದು ಪ್ರಿಂಟ್ ದೆತ್ತದು ಫ್ರೇಮ್ ಮಂತದ್ದು ಕೊರ್ಪ ಗೈಸ್ ದಾದ ಮತ್ತು ಪಂಡ ಇತ್ತೆ ದೂರದಕ್ಲೆಗ್ ಪೋಸ್ಟ್ ಮಂತದಿತ್ತನ ಪೋಸ್ಟ್ ಚಾರ್ಜ್ ತೊಂದ್ವ ಕೈತಲ್ದಕ್ಲೆ ಗಂಡ ಇಂಕ್ಲೆ ಪುತ್ ಕೊಡ್ತು ಬರ್ಪ ಓಣಂಜಿ ಶಾಪ್ ದೀಪ ಅಂಚ ಬೊಕ್ಕ ದಾದ ಪಂಡ ಫ್ರೇಮ್ ಎಂಚೆಪ್ಪುಡು ಪಂಡ ಫೋಟೋ ವಿತ್ ಫ್ರೇಮ್ ವಿತ್ ಎಡಿಟ್ ವಿತ್ ಲ್ಯಾಮಿನೇಷನ್ ಪಾರ್ದು ಕೊರ್ಪ ಬೊಕ್ಕ ಗ್ಲಾಸ್ ಬೋರ್ಡ್ ಅಂಡ ಅವು ಆಪ್ಷನ್ ಅಲ್ಲ ನಿಕ್ಲಿನ ಇಷ್ಟ ನಿಕ್ಲಿಗೆ ಬೋರ್ಡ್ ಪಂದಿತ್ತಂಡ ಪಾರ್ದು ಕೊರ್ಪ ಇಜಂಡೆ ಇಜ್ಜಿ ಅಂಚ ಮೇಯ್ನ್ ಇಪ್ಪುನಂಚಿನ ಲ್ಯಾಮಿನೇಷನ್ ಪಾರ್ದು ಫ್ರೇಮ್ ಪಾರ್ದು ಕೊರ್ಪ ಎಂಕ್ಲ ಅಂಚ ಅದು ಎಂಕ್ಲು ಮಂತ್ನಂಚಿನ ಫೋಟೋಸ್ ಆವಡು ಎಡಿಟಿಂಗ್ ಆವಡು ಮಾತಲೇನು ಮೆಮೊರೇಬಲ್ ಫೋಟೋ ಫ್ರೇಮ್ಸ್ ಪಾಡ್ದೆ ಗೈಸ್ ಪೋಸ್ಟ್ ಪಾಡ್ದೆ ನಿಕ್ಲು ತೂಲೇನು ತೂದು ಬೊಕ್ಕ ಮುಲ್ಪಲ ಪಾಡ್ವೆ ಅನ್ ಫೋಟೋಸ್ ತೂಲೆ ಎಂಕ್ಲು ಮಂತ್ನಂಚಿನ ಫೋಟೋಸ್ ಫ್ರೇಮ್ಸ್ ಮಾತ ಆ ಸೈಜ್ ಬೋರ್ಡ್ನ ಮನ್ಪೊಲಿ ಮಲ್ಲಲ ಆವಡು ಎಲ್ಲೆಲ್ಲ ಆವಡು ಸ್ಟಾರ್ಟಿಂಗ್ ಪ್ರೈಸ್ ಎಂಕ್ಲೆನ 150 ಸ್ಟಾರ್ಟ್ ಅಪ್ ಗೈಸ್ ಅಂಚದು ಪಲ್ಲೆ ನಿಕ್ಲೆಗೆ ಎರೆಗಂಡಲ ಪೋದು ಎಂಕ್ಲೆಗೆ ಡೈರೆಕ್ಟ್ ಮೆಸೇಜ್ ಮಂತದ್ದು ಕೇನೋಲಿ ನಿಕ್ಲ ಫೋಟೋದ ಬಗ್ಗೆ ದಾದಂಡಲ ಡೌಟ್ ಇತ್ತಲ್ಲ ನಿಕ್ಲಿಗೆ ಫೋಟೋ ಫ್ರೇಮ್ ಬೋರ್ಡ್ ನಿತ್ತನ ಇಟ್ಟು ಡೈರೆಕ್ಟ್ ಮೆಸೇಜ್ ಮಂತದ್ದು ಕೇಳಲೆ ಗೈಸ್ ಈ ಸೈಜ್ಗೆ ಏತ್ ರೇಟ್ ಹಾಕೊಂಡು ದಾದ ನಿಕ್ಲಿಗೆ ಡೌಟ್ ಇತ್ತನ ಏನು ಕೇಳಲೆ ಎಂಕ್ಲು ಆನ್ಸರ್ ಪನ್ಪ ಬೊಕ್ಕ ಪೊಕ್ಕಡೆ ಹೊತ್ತು ಮೆಸೇಜ್ ಮನ್ಪೊಡ್ಸಿ ಗೈಸ್ ದಯವಂಡ ಅವೆನ್ನ ಬಿಸ್ನೆಸ್ ಅಕೌಂಟ್ ಸೊ ನಿಕ್ಲ ಬಿಸ್ನೆಸ್ ಪರ್ಪಸ್ಗೋಸ್ಕರ ಮಾತ್ರ ಏನು ಯೂಸ್ ಮಂತಂಚಿನ ನಿಕ್ಲಿಗೆ ದಾದಂಡ ಫೋಟೋದ ನೀ ಡೌಟ್ ಇತ್ತಂಡ ಅಂಚ ಅತ್ತಂಡ ಆರ್ಡರ್ ಕೊರ್ಪುನೇನಿತ್ತನ ಮಾತ್ರ ಇಂಕ್ ಹೊತ್ತು ಮೆಸೇಜ್ ಮನ್ಪುನೈಟ್ ಡೈರೆಕ್ಟ್ ಅದು ಈತೆ ಗೈಸ್ ನಿಕ್ಲೆಡ ಪನೊಡೊಂದಿತ್ತೆ ಬೊಕ್ಕದಾದ ಪಂಡ ಪುತ್ತೂರು ಜಾತ್ರೆ ಒಂದುಂಡು ಮಾತೆರ್ಗ್ಲ ಗೊತ್ತಿಪ್ಪು ಮಾತೆರ್ನ ಸ್ಟೇಟಸ್ ಆವಡು ಸ್ಟೋರಿಡ್ ಆವಡು ಮಾತಲ ಇತ್ತೆ ಹಬ್ಬೆ ಬರೋನುಂಡು ಪುತ್ತೂರ್ದ ಜಾತ್ರೆದ ಅಂಚದು ನಿಕ್ಲೇನು ಮಾತೆರ್ನ ಎತ್ತು ಜೀವನ ನಡ್ಚಿ ಗೈಸ್ ಅಂಚದು ಮಾತೆರ್ಲ ಬಲೆ ಪುತ್ತೂರು ಜಾತ್ರೆಗೆ ಆ ಒಂದುಂಡು ಮೂರನೇ ಪತ್ತೆರ್ದು ಸ್ಟಾರ್ಟ್ ಆತನ ಇರುವ ಮುಟ್ಟ ಉಂಡು 17ಕ್ಕೆ ತೇರು ಯಾನಿನಿ ವೀಡಿಯೋ ಮಂತೊಂದುಲ್ಲ ಏಪ ಪಾಡ್ವೆ ನಿಂಗೆ ಗೊತ್ತಿಜ್ಜಿ ಜಾತ್ರೆ ಕರಿಯೂಲ ವೀಡಿಯೋ ಪಾಡ್ನಾಗ ಬಟ್ ನಿಕ್ಲು ಬಲೆ ಲೆತ್ತು ಚಿಂಡಲ ಯಾರು ಲೆತ್ತು ಚಿಂಡಲ್ಲ ನಿಕ್ಲು ಬರೋದು ಮುಖ ಯಾನ್ ತಿಕ್ಕುವೇನು ಪನ್ಪುಜಿ ಯಾನ್ ಓಲಿಪ್ಪೇನು ಎಂಕೆ ಗೊತ್ತಿಪ್ಪುಜಿ ನಿಕ್ಲು ಬತ್ತದು ದೇವಸ್ಥಾನಕ್ಕೆ ಹೋದು ಕೈ ಮುಗಿದು ದೇವೇಡ ನಟ್ಟದು ಜಾತ್ರೆ ಪೂರ ತಿರ್ಗದು ಎಂಜಾಯ್ ಮಂತದ್ದು ಬೋಡೆಲ್ಲ ಪೂರ ತಿಂಡದು ಪೋಲೆ ಗೈಸ್ ಒಕ್ಕದಾದ ಪಂಡ ಇತ್ತೆ ಈ ಟೈಮ್ ಇಡು ದೇವಸ್ಥಾನ ಪೋಪುರನೊಂಜಿ ಖುಷಿ ಗೈಸ್ ದಾಯ ಪಂಡ ದೇವೆರೇನ ಫುಲ್ ಪೂತ ನೆಟ್ಟು ಅಲಂಕಾರ ಮಂತಿಪ್ಪೇರು ಇಡೀ ದೇವಸ್ಥಾನದ ಲೈಫ್ ಫುಲ್ ಐನ ತೂಪುರನೆ ಖುಷಿ ಆತ ನಿಕ್ಕಲ್ಲ ಬತ್ತದು ತೂಲೆ ಅಂಚನೆ ಮಾತೆಲ್ಲ ಬಲೆ ತೇರುಗ್ಲ ಬಲೆ ಮಾತಿಕ್ಲ ಬಲೆ ದಿನೋಲ ಬಲೆ ಈತೆ ಗೈಸ್ ಬೊಕ್ಕ ಈ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಲೈಕ್ ಮಾಡ್ಪ್ಲೆ ಶೇರ್ ಮಾಡ್ಪ್ಲೆ ಕಮೆಂಟ್ ಮಾಡ್ಪ್ಲೆ ಒಂದೊಂಜಿ ಎಲ್ಲಿಯ ವೀಡಿಯೋ ದಾಯ ಪಂಡ ಅವೇ ಆಯ್ತು ವಿಷಯ ಪನೋಡು ನಾನು ಏಪರ್ದಕ್ಕೆ ಎನ್ನಿದ್ದೆ ಗೈಸ್ ಬಟ್ ಪಂಡ್ರನ ಆಯ್ಜಿ ಎತ್ತೋ ಮಂತಾಂಡು ನಾನು ಸ್ಟಾರ್ಟ್ ಮಂತದ್ದು ಆನ್ಲೈನ್ ಬಿಸ್ನೆಸ್ ಆಂಡ ಪನ್ಕನಿತ್ತೆ ಬಟ್ ಪಂಡ್ರೆ ಟೈಮೇ ಬತ್ತುಜಿ ಸೊ ಇನಿ ಪನೊಂದುಲ್ಲೆ ನಿಕ್ಲಿಗೆ ಎರೆಗಂಡಲ ಬೋಡಿತ್ತಂಡ ಆರ್ಡರ್ ಕೊರ್ರಿ ಬೊಕ್ಕ ಬಾಯ್ ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವೆ ಇಷ್ಟ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚನೆ ನೆಕ್ಸ್ಟ್ ವೀಡಿಯೋಗೋಸ್ಕರ ವೇಟ್ ಮಂತಂದಿಪ್ಲೆ ಬಾಯ್